ಹಾಯ್ ಹಲೋ ನಮಸ್ತೆ ಪೂರೈಗ್ಲ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲ ವ್ಲಾಗ್ ಮನ್ಪಡೊಂದು ವೀಡಿಯೋ ಮಲ್ತಿದ್ದು ಸುಮಾರು ಸಮಯ ಉಂಡು ಆ್ಯಂಡ್ ಎಡಿಟಿಂಗ್ ಮಲ್ಪರೆ ಟೈಮ್ ಇಜ್ಜಂದೆ ಈತ್ ಸಮಯ ಉಂಡು ಅಪ್ಲೋಡ್ ಮಲ್ಪರೆ ಓಕೆ ಈ ವ್ಲಾಗ್ಡು ಎಂಕ್ಲು ಕುಶಾಲ್ ನಗರ ಡಿಪ್ಪುನಂಚಿನ ರೆಡ್ ಪಿಕ್ನಿಕ್ ಸ್ಪಾಟ್ಲೇನು ಎಕ್ಸ್ಪ್ಲೋರ್ ಮಂತೊಂದುಲ್ಲ ಈ ವ್ಲಾಗ್ಡು ಎಂಕ್ಲು ಮಾತ್ರ ಅತ್ತು ಎನ್ನ ಇಲ್ಲಿ ಅಕ್ಕ ಬಾವೆ ಬೊಕ್ಕ ಅಕ್ಲೇನ ರಡ್ಡು ಜೋಕುಲು ಐ ಮೀನ್ ಎನ್ನ ಮೋಕೆದ ರಡ್ಡು ಮರ್ಮಲಲ್ಲ ಇಪ್ಪುವ ಅಕ್ಲ ಆಲ್ರೆಡಿ ಬೀಚ್ ರೋಡ್ ಹಿಡ್ದು ಬತ್ತದ ಶುಂಠಿ ಕೊಪ್ಪಡ್ ವೆಯ್ಟ್ ಮಲ್ತೊಂದುಲ್ಲೆರ್ ಎಂಕ್ಲು ಮೈಸೂರು ಹಿಡ್ದು ಅಕ್ಲೇನು ಪಿಕಪ್ ಮಲ್ಪೆರೆ ಪೋಂದುಲ್ಲ ಅಕ್ಲೇನು ಪಿಕ್ ಮಲ್ತದು ಸೀದ ಒಂಜಿ ಹೋಮ್ ಸ್ಟೇಗೆ ಪೋಪ ಅಲ್ಪ ಸ್ಟೇ ಆದ್ ನೆಕ್ಸ್ಟ್ ಡೇ ಎಂಕ್ಲನ ಜರ್ನಿ ಸ್ಟಾರ್ಟ್ ಆಪುಂಡು ಸೊ ಫಸ್ಟ್ಗೆ ಅಕ್ಕನ ಅಕ್ಲೇನು ಪಿಕ್ ಮನ್ಪುಗ ಬಲೆ ಬಲೆ ಓಕೆ ಎಂಕ್ಲ ಗೆಸ್ಟ್ ನಕ್ಲು ತಿಕ್ಕೇರಿ ಕಾತೊಂದುಲ್ಲೆರ್ ಪಾಪ ಅಕ್ಲೇನು ಪೂರ ಪಿಕ್ ಮಲ್ತದು ಎಂಕ್ಲು ಹೋಮ್ ಸ್ಟೇಗೆ ಪೋಯ ಅಲ್ತರ್ದು ಅವು ಕುಶಾಲ್ ನಗರ ಡಿಪ್ ನಾವು ಹೋಮ್ ಸ್ಟೇ ಸೊ ಹೋಮ್ ಸ್ಟೇಗೆ ಪೋಪುನ ದಾರಿ ಮಧ್ಯಡು ಒಂಜಿ ಫೋಟೋಸ್ ಪೂರ ದೆಪ್ಪುಗಂದು ಸೊ ಓಲ್ ದೆಪ್ಪುನಿಂದ ಪ್ಲೇಸ್ ನಾಡೊಂದಿಪ್ಪುನ ಎಂಕ್ಲು ಒಂಜಿ ಶೋಕ್ದ ಪ್ಲೇಸ್ ತಿಕ್ಕಂಡು ಅವಳೊಂಜಿ ಬ್ರಿಡ್ಜ್ ಪೂರ ಉಂಡು ಆ್ಯಕ್ಚುಲಿ ಆ ಪ್ಲೇಸ್ ತಪ್ಪುದರೆ ಎಂಕ್ ಎಕ್ಸಾಕ್ಟ್ ಗೊತ್ತಿಜ್ಜಿ ಸೊ ಆ ಬ್ರಿಡ್ಜ್ ತಲ್ಪ ಪೂರ ಒಂಚೂರು ಉಂತದು ಒಂಜಾತ್ ಫೋಟೋಸ್ ಪೂರ ದೆತ್ತ ಆಲ್ರೆಡಿ ಲೇಟ್ ಆವಂತುಂಡು ಆ್ಯಕ್ಚುಲಿ ಮಡಿಕೇರಿದ ಇಂಚ ಉಲೈ ಪೋನಾಗನೇ ಶೋಕ್ದ ಪ್ಲೇಸ್ ಉಂಡು ಅವೇ ಖುಷಿ ಆಪ್ನಿ ಸೊ ಸೂಪರ್ ಇತ್ತಿನ ಪ್ಲೇಸ್ ಪೂರ ಮುಲ್ಪ ಒಂಜಾತ ಫೋಟೋಸ್ ಪೂರ ದೆತ್ತ ಅಲ್ತದ್ದು ಸೀದೆ ಎಂಕ್ಲು ಹೋಮ್ ಸ್ಟೇಗೆ ಪೋಯ ಸೊ ಎಂಕ್ಲು ಹೋಮ್ ಸ್ಟೇಗೆ ರೀಚ್ ಆನ ಒಂಚೂರು ಕತ್ತಲ ಏನು ಹಿಡ್ದಾರ ನಿಕ್ಲಿಗೆ ಇತ್ತೆ ಸುತ್ತಮುತ್ತಲ್ದ ಒಂದು ವ್ಯೂ ಎಂಚೊಂದೊಂದು ತೂರ ತಿಕ್ಕಂದು ಅಂಚದೆಲ್ಲ ಮಾರ್ನಿಂಗ್ ತೋಜೆವು ಆ್ಯಕ್ಚುಲಿ ಇಂದು ಎನ್ನ ಒರಿ ಸ್ಟೂಡೆಂಟ್ ನನೆ ಹೋಮ್ ಸ್ಟೇ ಆಡ ಪಾತೆರದು ಮಸ್ತ್ ಕಡಿಮೆಗೆ ಶೋಕ್ದ ಫೆಸಿಲಿಟಿ ನಂಚಿನ ಒಂಜಿ ಹೋಮ್ ಸ್ಟೇ ತಿಕ್ಕಂಡು ಸೊ ನಿಕ್ಲೆಗ್ಲ ಬಡು ಇಂತಿನ ಇದು ಕಾಫಿ ಕ್ರೌನ್ ಒಂದೊಂಜಿ ಹೋಮ್ ಸ್ಟೇ ಉಂಡು ಈಗ ಸರ್ಚ್ ಮಂತಾರ ನೈಟ್ ನಂಬರ್ ಪೂರ ತಿಕ್ಕೊಂಡು ಪೋಲಿ ಒಂದು ರೂಮು ಸೂಪರ್ ಉಂಡು ಓಕೆ ನಮ್ಮ ಒಂಜಿ ಫ್ಯಾಮಿಲಿ ಒಂತ ಜನಕ್ಕೆ ಪೋದು ಸ್ಟೇ ಆರೆ ಪೂರ ಬಾರಿ ಶೋಕ್ದ ತಿರ್ತಲುಂಡು ಎಂಕ್ಲು ಮಿತ್ ಫಸ್ಟ್ ಫ್ಲೋರ್ಡು ಎಂಕ್ಲಿಗೆ ರೂಮ್ ಕೊರಿಯರು ಸೊ ಬಾಲ್ಕನಿಲುಂಡು ಎಲ್ಲ ಮಾರ್ನಿಂಗ್ ನಿಕ್ಲೆ ಬಾರಿ ಶೋಕ್ದ ವ್ಯೂ ತೋಜವೆ ಮತ್ತು ನೈಟ್ ಇತ್ನೇರ್ದಾರ ಒಂಚೂರು ಕಷ್ಟ ಅವು ರಡ್ಡ್ ರೂಮ್ ಎಂಕ್ಲದು ತೊಂಡ ಲೈಟ್ ಬಾಲ್ಕನಿಡು ಕುಲ್ಲೆರ ವ್ಯವಸ್ಥೆ ಅವಳೊಂದು ನಾಯಿ ಇತ್ತನು ಬಾರಿ ಶೋಕದ ನಾಯಿ ಸೊ ಐದು ಬೊಕ್ಕ ಒಂಚೂರು ಅಂಚಿಂಚಿ ತಿರುಗಿಯ ಒಂಜಿ ಚಹಾ ಪರಡುಂದಾಂಡು ಶೋಕುದ ಟೀ ಬ್ರೇಕ್ದು ತೊಂಡ ಬಿಸ್ಕೆಟ್ಲು ಎತ್ತಂಡು ಬಾವೆ ಪತಾತಿತ್ತೇರು ಐದೊಕ್ಕ ಫ್ರೆಶ್ ಅಪ್ ಪುರಾಯ ಒನಸ್ ರೆಡಿ ಇತ್ತನ ಒಂಜಿ 8:30-9 ಗಂಟೆನ ಒನಸ್ ಮಲ್ತ ಶೋಕು ಕೋರಿ ರೊಟ್ಟಿ ರೈಸ್ ಕೋರಿ ಸಾರು ಕಬಾಬು ಪೂರ ಎತ್ತಂಡು ಎಂಕ್ಲನ ಒನಸ್ ಆವನ ಬರ್ತು ಕೊರಿ ಬಿನ್ನೇರು ಬತ್ತೇರು ತುಲೆ ಬಾರ್ ಶೋಕದ ಬಿನ್ನೇರು ಎಂಕ್ಲ ಕೊರ್ಲೆ ಎಂದಾರ ನಟ ಸೊ ಅರಡೊಂಚೂರು ಪಾತೆರ್ದು ಅರೆಗ್ಲು ಒಂಚೂರು ಕೊರ್ದು ನೆಕ್ಸ್ಟ್ ಫೈರ್ ಕ್ಯಾಂಪ್ ಇತ್ತು ಫೈರ್ ಕ್ಯಾಂಪ್ ಆ್ಯಕ್ಚುಲಿ ಎಂಕ್ಲಿ ಮಲ್ಲ ಯೂಸ್ ಆಗಿದೆ ಬನ್ ಎಂಕ್ಲಿ ಪೋಯಿನ ಟೈಮು ಆತ ಚಲಿತ ಟೈಮ್ ಆದಿಜ್ಜಾನೆ ಬಟ್ ಅಕ್ಲು ಪಾಡ್ಯರು ಒಂಚೂರು ಫೈರ್ ಕ್ಯಾಂಪ್ ಎಂಜಾಯ್ ಮಲ್ತ ಒಂಚೂರು ಡ್ಯಾನ್ಸ್ ಪೂರ ಮಲ್ತ ಜೋಕ್ನೊಟ್ಟಿಗೆ ಸೇರಿದು ಬೊಕ್ಕ ಎಲ್ಲ ಕಾಂಡೆ ಬೇಗ ಲಕ್ಕದ ಪಿದಾಡೊಂದು ಐನದಾರ ಡ್ಯಾನ್ಸ್ ಪೂರ ಅದು ಅಡೆಗೆ ಆನಿ ನೈಟ್ದ ಕತೆ ಮುಗಿತದ ಜತ್ತ ಸೊ ನಾನು ಎಲ್ಲ ಕಾಂಡೆ ಒಡೆ ಪುರ ಪೋಯ ಅಂದು ಎಲ್ಲ ತುಕ ಓಕೆ ಒಂದು ಹೋಮ್ ಸ್ಟೇದ ಮಾರ್ನಿಂಗ್ ವ್ಯೂ ತುಲೆ ನಿಕ್ಲೆ ಫುಲ್ ಡೀಟೇಲ್ ಅದು ತೋಜವೆ ಎಂಚ ತೋಜುನೊಂದು ಸುತ್ತ ಕಾಫಿ ತೋಟ ಇತ್ತಂಡು ಅದಕ್ಕೆ ಒಂಚೂರು ಕಾಡು ಇತ್ತಂಡು ಐತನ್ನ ಡುಟ್ಟು ಒಂಜಿ ಹೋಮ್ ಸ್ಟೇ ಅಂಚಾದ ಕಾಫಿ ಕ್ರೌನ್ ಅಂತ ಪುದಾರು ಸೊ ಎಂಚೊಂಡು ತೂಂದು ಬಲೆ
ಸೊ ಹೋಮ್ ಸ್ಟೇದ ವ್ಯೂ ಪೂರ ತುಯರದ ಸೂಪರ್ ಇತ್ತು ಅಂಚನೆ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ರೆಡಿ ಇತ್ತು ಅವಲ ಮಲ್ತೊಂಡ ಒಟ್ಟಾರೆ ಅದು ಸೂಪರ್ ಇತ್ತು ಎಂಕ್ಲನ ಒಂಜಿ ಫೀಲ್ ಮುಲ್ಪ ಒನಸ್ ಆದಿಪ್ಪು ಅತ್ತಂಡ ತಿಂಡಿ ಆದಿಪ್ಪು ಟೀ ಕಾಫಿ ಅಕ್ಲೊಂಜಿ ಟ್ರೀಟ್ಮೆಂಟ್ ಆದಿಪ್ಪು ಸೂಪರ್ ಇತ್ತು. ಸೊ ನಿಕ್ಲೆಗ್ಲ ಪ್ರಿಫರ್ ಮನ್ಪೊಲಿ ಹೋಮ್ ಸ್ಟೇನ್ ಕಾಫಿ ಕ್ರೌನ್ ಒಂದು. ಸೊ ಎಂಕ್ಲ ಅಲ್ತಿರ್ ಸೀದ ಬತ್ತೀನಿ ದುಬಾರೆಗೆ ಮಾರ್ನಿಂಗ್ ದಾಯ ಬೇಗ ಬತ್ತ ಮಂಡ 9:30 to 11:30 ಒಂಜಿ ಸೆಷನ್ ಇಪ್ಪು ಎಂಟ್ಲೇನು ಪೂರ ಮೀಪೌನ್ ಆನೆಲೇನು ಪೂರ ಮೀಪೌನ್ ಅಂಚಿನ ಟೈಮ್ ಅವು. ಸೊ ಆ ಟೈಮ್ ಬತ್ತ ನಂಗೆ ಡೈರೆಕ್ಟ್ ಆನೆಲ್ ಪೂರ ತುಯರ ತಿಕ್ಕುವ ಇಜಿಂದ ಬೈಯಾಗಿ ಬರೋಡು. ಸೊ ಎಂಕ್ಲ ಐಕೋಸ್ಕರ ಮಾರ್ನಿಂಗ್ ಕರೆಕ್ಟ್ ಟೈಮ್ ಅಡೆ ಬತ್ತ. ಸೊ ರೈನಿ ಸೀಸನನ್ನು ನಮ್ಮ ಬೋಟ್ ಉಡ್ಪೋಡು ಆಪುಡೆಕ್ ಇತ್ತ ರೈನಿ ಸೀಸನ್ 10-12 ಇಂಚ ನಡತೊಂದು ಪೋಲಿ. ಸೊ ಜೋಡು ನಮ್ಮ ಪತ ಪೋಲಿ ಕೈಟ್ ಇಜಿನ ಅಲ್ಪ ದೀವಲ್ಲಿ ದುಡ್ಡು ಕೊರದು ಅಲ್ಪ ಒಂಜಿ ದೀಪ್ನ ಪ್ಲೇಸ್ಲು ಉಂಡು. ಸೊ ನೆಕ್ಸ್ಟ್ ನೆಟ್ಟೆ ಪೋನ ಮಾತ ಮಸ್ತ್ ಜಾಗ್ರತೆ ಮನ್ಪುಲೆ ರೈನಿ ಸೀಸನ್ ಹತ್ತನೇ ಟೈಮ್ಡು ಜೋಕ್ಲೆನ್ ಪುರಲೆ ತಪೋನಾಗ ಅಲ್ಪ ಟಿಕೆಟ್ ಉಂಡು ಪರ್ ಪರ್ಸನ್ 120 ಜೋಕ್ಲೆಗೆ 80 rupees. ಸೊ ಆನೆಲ್ ಪೂರ ಡೈರೆಕ್ಟ್ ಬಾರಿ ಮುಟ್ಟೋಡು ತುಯರದಿಕ್ಕು ಜೋಕ್ಲೆ ಪೂರ ಮಸ್ತ್ ಖುಷಿ ಆಪುಂಡು. ಸೊ ಅಂಚನೆ ಉಲೈ ದುಬಾರದಲ್ಪ ಒಂಜಿ ಟಿಕೆಟ್ ಅಂಡ ಉಲೈ ಪೋನ ನಿಕ್ಲೆ ಬೊಕೊಂಜಿ ಟಿಕೆಟ್ 500 ರೂಪಾಯಿ ಕೊರಿಯರ್ನ ಡೈರೆಕ್ಟ್ ಆನೆಲೆನ್ ಮೀಪೋಲಿ ಮುಲ್ಪ ಆನೆಲೆನ್ ನಿಕ್ಲೆ 500 ರೂಪಾಯಿ ಕೊರದು ಪೋಯಂಡ ನಿಕ್ಲೆ ನಡೆ ಮುಟ್ಟ ತಿರ್ತು ಮುಟ್ಟ ಬಿಡ್ಪೇರು ಅಲ್ಪ ಆನೆಲೆನ್ ನಮ್ಮನೆ ಮೀಪೋಲಿ. ಸೊ ಐಕ್ 500 ರೂಪಾಯಿ ಪರ್ ಪರ್ಸನ್ ಎಕ್ಸ್ಟ್ರಾ ಕೊರೋಡು. ಸೊ ನಾರ್ತಾಗ್ಲಿ ಪೂರ ಅಂಚೆ ಕೊರದು ಮಲ್ತು ಅಂತೀರಿ ನಮ್ಮ ಊರ್ದಾಗ್ಲೇ ಎಲ್ಲ ಮಲ್ತುಂಜಿ ಸೋಷಿಯಲ್ ಮೀಡಿಯಾ ಪೂರ ಬತ್ನಿರ್ದೊಕ್ಕ ದುಬಾರಿ ಅಂತೂ ಭಯಂಕರ ಫೇಮಸ್ ಆತನ. ವೀಕೆಂಡ್ ಅಂತೂ ಭಾರಿ ಜನ ಸೇರೋರು ಎಂಕ್ಲ್ ಪೋಯಿನಪ್ಪಗಂತೂ ಹೆವಿ ಇತ್ತಿರು ಅಪ್ಪಗ ಜೋಕ್ಲೆ ಒಂತೆ ರಜೆಲ್ಲ ಇತ್ತಿರ್ದವ್ರ ನಾರ್ತ್ ಇಂಡಿಯನ್ಸ್ದೇ ಮಸ್ತ್ ಇರ್ತಾರೆ ಹಿಂದಿದಾಗ್ಲೆ. ಸೊ ಖುಷಿ ಆಪುಂಡು ನಮ್ಮ ಒಂಜಿ ಕರ್ನಾಟಕಡ್ಲ ಇತ್ತು ಶೋಕ್ದ ಒಂಜಿ ಟೂರಿಸ್ಟ್ ಪ್ಲೇಸ್ ಉಂಡತ ಅಂತೀರ ಖುಷಿ ಆಪುಂಡು. ಮಸ್ತ್ ಜನ ಇರ್ತಾರೆ ಮಸ್ತ್ ಪನ್ನ ಮಸ್ತ್ ಬೊಕ 11 ಗಂಟೆದ ಉಲೈ ಪೋಡು ನಮ್ಮ ಮಾರ್ನಿಂಗ್ ಸೆಷನ್ ತಿಕ್ಕೊಡಂಡ ಐ ಮೀನ್ ಆ ಟೈಮ್ ಉಡ್ಪೋಡು ನಮ್ಮ ಒಂಜಿ 11 ಗಂಟೆದ ಉಲೈ ಪೋಂಡ ಮಾತ್ರ ನಿಕ್ಲೆಗೆ ಆನೆಲ್ ಪೂರ ಮೀಪ್ನ ತಿಕ್ಕುವ ಐದೊಕ್ಕ ಮೀಪಾದ ಪೂರಾಗ್ಲಿ ಉಲೈ ಐನು ಗೂಡು ಪಾರ್ದಿಪ್ಪೇರು. ಸೊ ವೀಕೆಂಡ್ ಐನ ಥರ ಮಸ್ತ್ ಜನ ಇರ್ತಾರೆ. ಸೊ ಎಂಕ್ಲು ದುಬಾರೇನು ಫಿನಿಶ್ ಮಲ್ತದು ಐದೊಕ್ಕ ಎಂಕ್ಲ ನೆಕ್ಸ್ಟ್ ಪ್ರಯಾಣ ಇತ್ತು ನಾವು ಚಿಕ್ಲಿ ಡ್ಯಾಮ್ ಒಂದು. ಸೊ ಆ್ಯಕ್ಚುಲಿ ಅಲ್ಪ ನೀರಿತ್ತಂಡ ಈ ಪ್ಲೇಸ್ ಪೂರ ನೀರು ಬೂರ್ನ ತುಯರ ಮಸ್ತ್ ಶೋಕ್ ಇತ್ತಂಡು ಹೊರೇನು ತೂದಿತ್ತ ಈ ಪ್ಲೇಸಿನ. ಸೊ ಅವಳು ನೀರಿಜ್ಜಂಡು ಸೊ ಅಲ್ಪರ್ದು ನೆಕ್ಸ್ಟ್ ಡೈರೆಕ್ಟ್ ಎಂಕ್ಲ್ ಪೋಯಿನಿ ಕುಶಾಲ್ ನಗರ ಗೋಲ್ಡನ್ ಟೆಂಪಲ್ಗೆ. ಸೊ ಗೋಲ್ಡನ್ ಟೆಂಪಲ್ ಸೂಪರ್ ಪ್ಲೇಸ್ ಅವಳು ಟಿಕೆಟ್ ಪೂರ ದಾಲೆಜ್ಜಿ ಒಂಜಿ ಫ್ಯಾಮಿಲಿ ಪೂರ ಪೋದು ಒಂಜಿ ಟೈಮ್ ಸ್ಪೆಂಡ್ ಮನ್ಪರೆ ಭಾರಿ ಶೋಕ್ದ ಪ್ಲೇಸ್. 2013 ಡಿಗ್ರಿ ಸ್ಟೂಡೆಂಟ್ ಆದಿಪ್ಪು ನೈಡೆ ಬರ್ತಿತ್ತೆ ಅಪ್ಪಗ ಟೂರು ಕಾಲೇಜ್ ಲೆಕ್ಕ ಟೂರ್ ಇತ್ತು ಅಪ್ಪ ಬರ್ತಿತ್ತು ನೈದೊಕ್ಕ ಅಂದುವೆ 13 ವರ್ಷದೊಕ್ಕ ಬತ್ತ ನಾವು ಸೂಪರ್ ಉಂಡು ಖುಷಿ ಆಪುಂಡು ಗೋಲ್ಡನ್ ಟೆಂಪಲ್ಡು ಅಲ್ಪಲ್ಲ ಒಂಜಿ 10 ಕೊಡ್ತು ಟೈಮ್ಸ್ ಪೂರ ಸ್ಪೆಂಡ್ ಮಂತ ಅಲ್ಪ ಪಿರವು ಒಂಜಿ ಪಾರ್ಕ್ ಪೂರ ಉಂಡು ಅಡೆಲ ಪೋಲಿ ಬಯ್ಯನ ಪೋಲಿ ಅದು ಮಧ್ಯಾಹ್ನ ಭಯಂಕರ ದೊಂಬಿತ್ತು. ಸೊ ಗೋಲ್ಡನ್ ಟೆಂಪಲ್ ಪೂರ ಟೈಮ್ ಪೂರ ಸ್ಪೆಂಡ್ ಮಲ್ತ ಅಲ್ಪ ಶಾಪಿಂಗ್ ಮಾಲ್ ಪೂರ ಪೋಯ ಅಲ್ಪ ಪೂರ ಆದಾನಾಗ ಚುರುಗುಟ್ಟೆರ ಶುರುವಾಂಡು ಬಡವು ಅಂಚದು ಒನಸ್ ಮಲ್ಪುಗಂದಾಂಡು ಒನಸ್ ಮಲ್ತ. ಸೊ ನೆಕ್ಸ್ಟ್ ಒನಸ್ರದ ಬೊಕ್ಕ ಎಂಕ್ಲ ನಾವು ಪಯಣ ಇತ್ತು ನಾವು ಕಾವೇರಿ ನಿಸರ್ಗಧಾಮ ಕುಶಾಲ್ ನಗರ ಇಪ್ಪು ನಾವು ಮುಲ್ಲ ಟಿಕೆಟ್ ಪೂರ ಉಂಡು ಮಲ್ಲ ತೂಪ್ನಂಚದಲ್ಲಜ್ಜಿ ಅಲ್ಪ ಒಂದು ಬೆದುರ್ದ ಮರ ನಡ್ತೇರು ಒಂಜಾತ್ ಒಂದು ಮರತ ಮಿತ್ತು ಕಟ್ನ ಕೆಲವು ಇಲ್ಲದ ಲೆಕ್ಕ ದುಂಬು ಮರತ ಮಿತ್ತು ಪೂರ ಕಾಡು ಕಟ್ಟುವಂಥದ್ದು ಅಂಚೆ ಒಂಜಿ ಇಲ್ಲು ಪೂರ ಉಂಡ್ಲ ಬೊಕ್ಕ ಬೋಟಿಂಗ್ ಪೂರ ಉಂಡು ಮುಲ್ಪ ಬೊಕ್ಕ ಟಿಕೆಟ್ ಕೊರ್ನಾತ್ ಒಂಜಿ ವರ್ತಿ ಆದ ಮುಲ್ ತೂಪುನಂಜದಲ್ಲಜಿ ಒಂಜಿ ವಾಕಿಂಗ್ ಪೋಲಿ ಮಲ್ಲ ಒಂಜಿ ಉದ್ಯಾನವನದ ಲೆಕ್ಕೊಂಡು ಬೆದರ್ದ ಮರಕ್ಲುಲ್ಲ. ಸೊ ಆತೆ ಬೊಕ್ಕದಲ್ಲ ಮಲ್ಲದಲ್ಲ ವರ್ತ್ ವಾಚಿಂಗ್ ಇಜ್ಜಿ. ಸೊ ಅವು ಪೂರ ಮುಗಿತ ನಿಸರ್ಗಧಾಮನ ಮುಗಿತ ನೆಕ್ಸ್ಟ್ ಅಕ್ಕನಕ್ಲು ಬಂದಿರಿ ಎಂಕ್ಲು ರಿಟರ್ನ್ ಊರಿಗೆ ಬೋಪ ಅಂದು. ಸೊ ಅಕ್ಲೆಲ್ಲ ಒತ್ತಾಯ ಮಂತ ಅಕ್ಲೇನು ಪೂರ ಪಿರ ಮೈಸೂರು ಲೆತ್ತ ಬರ್ತದೆ. ಸೊ ಆನ್ ದ ವೇ ಟು ಮೈಸೂರು ನಿಯರ್ ಬಿಳಿಕೆರೆ ಬನ್ನಗ ಒಂದು ಜಾಗ ಉಂಡು ಗೊಮ್ಮಟಗಿರಿ ಬೆಟ್ಟ ಅಂದು. ಸೊ ಅಡೆಪಾಯ ಅಲ್ಪ ಸನ್ಸೆಟ್ ಪೂರ ತುಯರ ಸೂಪರ್ ಇಪ್ಪುಂಡು ಅಡೆಪಾಯ ಅಲ್ಪ ಸನ್ಸೆಟ್ ಪೂರ ತೂದು ಫೋಟೋಸ್ ಪೂರ ದೆತ್ತದು ಅಲ್ಪ ಆ್ಯಕ್ಚುಲಿ ಗೊಮ್ಮಟಗಿರಿಗೆ ಮಿತ್ತು ಪೋಯರ ಆಪುಂಡು ಆನಿ ಪೋಯರ ಆಯ್ಜಿ ದಯಪಂಡ ಅಲ್ಪದ ಬೇಲೆ ಅವಂತುಂಡು. ಸೊ ಅಂಚೆ ತಿರ್ತಿರ್ದೆ ಐನ್ ಪೂರ ತೂಯ ಗೊಮ್ಮಟಗಿರಿ ಜಾಗೆಡ್ ಒಂಜಿ ಆತು ಕೊರ್ತಿತ್ತ ಅವು ಜೈನೇರ್ನಕ್ಲ ಒಂಜಿ ಆರಾಧ್ಯ ಜಾಗ ಅಲ್ಪ. ಸೊ ಗೊಮ್ಮಟೇಶ್ವರನ ಮೂರ್ತಿ ಪೂರ ಉಂಡು. ಸೊ ಐನ್ ಪೂರ ತೂಯ ಸೊ ಅಲ್ಲಿ ಸೀದ ಮೈಸೂರು ಬತ್ ಅಂದು ಆಯ್ತು ಎಂಕ್ಲ ಇನ್ನಿತ ವ್ಲಾಗ್. ಸೊ ಪ್ಲೇಸ್ ಎಂಚೆತ್ತಂಡು ವ್ಲಾಗ್ ಎಂಚಾಂಡು ಕಮೆಂಟ್ ಬಂದ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ನಾನು ತಿಕ್ವೆ. ಅಂಟಿಲ್ ದೆನ್ ಬಾಯ್ ನಮಸ್ಕಾರ.